ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೋಲರ್ ಮಾತೆರ್ಲ ಸೌಖ್ಯ ಅಂದೆನ್ವೆ. ಇನ್ನಿ ಕೊಡೆ ಏರ್ದನ್ ನಮ್ಮ ಪುರಲ್ದ ಜಾತ್ರೆ ನನ್ನ ಒಂಜಿ ತಿಂಗಳು ಫುಲ್ ಜಾತ್ರೆ ಅಂಚ ಇನಿ ನೆಕ್ಸ್ಟ್ ಡೇ ಕೋಡೆದ ವಿಡಿಯೋ ಪಾಡ್ದಿಪ್ಪೆ ತೂಲೆ ಕೊಡೆ ಏರ್ನ ವಿಡಿಯೋ. ಮಸ್ತ್ ಜನ ಬಿನ್ನೇರ್ ಪೂರ ಬತ್ತಿತ್ತೇರು. ನಮಕ್ ಸುಚಕ್ಕ ಬತ್ತಿತ್ತೇರು ಆ ರೀತಿ ಪೋತೇರು ದೇವಸ್ಥಾನದಡೆ ಕಾಂಡೆ. ಸೊ ಎಂಕಲ್ಲ ನಮ್ಮಲ್ಲ ಪಿದಡ್ನಿತ್ತೆ ಪೋಯಿ ಇನಿ ದೇವಸ್ಥಾನಡು ಕಾಂಡೆ ದಾದುಂಡಿ ಕುದಿಲೆಪ್ಪರೆ ಏತು ದಿನದ ಜಾತ್ರೆ ಅಂದ್. ಸೊ ಎಲ್ಲೆ ಅವೇ ಇಡೆಗ್ ಬರ್ಪುಣ್ಗೆ ನಮ್ಮ ಮುಲ್ಪ ತಾನದಲ್ಪ ಬಂಡಾರ ಪೋಂಡತೆ ಅಡೆಗ್ ಬರ್ಪುಣ್ಗೆ ಅಂಚ. ಸೊ ತೂಕ ಪೋಯಿ ಕುದಿಲೆಪ್ಪುನ ಪೂರ ಆದಿಪ್ಪುಂಡ ಬೇಗ ನನವಡ ಬಲಿ ಉಂಡು ದೇವೇರ್ನ ಬೊಕ್ಕ ಆದಿಪ್ಪೊಡು ಕುದಿಲೆಪ್ಪುನ. ಸೊ ನಂಗೆ ತಿಕ್ಕುಂಡ ಹೆಜ್ಜೆ ಗೊತ್ತುಜ್ಜಿ ಸುಚ್ಚಕ್ಕ ನಕಲ್ ಪೋತೇರು ತಿಕ್ಕಂಡ ಯಾನ್ ವಿಡಿಯೋಡ್ ಪಾಡುವೆ ತೂಲೆ ಬೊಕ್ಕ ತಿಕ್ಕಗ.
ಜಾತ್ರೆ ಈ ಸತಿ 29 ತಾರೀಕು 29 ದಿನದ ಜಾತ್ರೆ 29 ದಿನದ ಜಾತ್ರೆ 10 ಕಡೆ ಚೆಂಡು 11 ತೇರು 12 ಆರಡ ಮಾತೆಲ್ಲ ಬನ್ನಿ ಪುರದ ಜಾತ್ರೆ. ಹಾಯ್ ಗೈಸ್, ನಮ್ಮ ಭತ್ತ ಇಲ್ಲಡೆ ಪುರಾಲ್ ಹೊಡ್ದು ಬನ್ನಾಗ ಕೋರಿಕಂತ ಬಿನ್ನೆರಲ್ಲೇ ಇರತ್ತೆ. ಈ ನನ್ನ ನಾಯಿನ ಅಡಿಕೆ ಮಾಡಿ ಕಾಯಿ ಕುಯ್ ಅಲ್ಲ ಕಾಣೆ ಜೋಕುಲ್ಯ ಒಂದಾದ ಅಡಿಗೆನಾ ಎಂಕಲ್ ಪಕ್ಕಡೆ ಕೋರಿಕಂತೀನಿ. ಐಸ್ ಕ್ರೀಮ್ ಅಲ್ಲ ಪೋದೆ ಪ್ರೇಕ್ಷ ಇಲ್ಲ ಮುಣ್ಕ ನಿಂದರೆ. ಹಾಯ್ ಗೈಸ್, ತುಲೆ ಕೋರಿ ಕನಪಿತ್ತತೆ ಅವು ಕಚ್ಪಾವೊಂದುಂಡು ಖುಷಿ ಅಕ್ಕ ಸ್ಪೆಷಲ್. ಏನೇ ಸ್ಪೆಷಲ್? ಸುಕ್ಕಗು ರೆಡಿ ಇರ್ತದೆ. ಮೊದಲು ಒಂಜಿ ಟೊಮೆಟೊ ಸಾರು ಅನ್ಪಡೆಂದ ಐಕ್ ಟೊಮೆಟೊ ಬಾಯ್ಲ್ ಆವೊಂದುಂಡು ಕೋರಿ. ಹಾಯ್ ಗೈಸ್, ರೆಡಿ ಆಂಡುತ್ತಲೆ ಸುಕ್ಕ ಬೊಕ್ಕ ಒಂದು ಟೊಮೆಟೊ ಸಾರು ಮುಚ್ಚಂದ ಬೊಕ್ಕ ಕಬಾಬ್ ಕೈ ತಿಂತಿದ್ದಿರುತ್ತೆ. ಕಟ ರೆಡಿ ಆಂಡ ನಮ್ಮ ಅಡಿಗೆ ನನ್ನ ಊಟ ಮಾಡುವುದು. ವಿನ್ನರ್ ಬರ್ತೀರಿ ನನ್ನ ಮಕ್ಕಳು ಭತ್ತ ಬರ್ತೀರಿ ಪ್ರತಿಷ್ಠಾನ ಮಕ್ಕಳು ಹೂವಳು ಪುರಾಲು ದೇವಸ್ಥಾನ ಬರ್ತೀರಿಗೆ ಅಲ್ಪ ಬೆಂಚಿ ಬರ್ಬೇಕು ಇಂಥ ಮೆಗ್ದಿನ ಗಮ್ಮತ್ತ ಮುಂದೆ ಮುಗ್ಗತ್ತು ಮೆಗ್ದಿನ ಮೈತೆ ದಿನ. ಗೈಸ್ತಲೆ ಬಿನ್ನೆರ್ ಪುರ ಬೈತೇರು ಬತ್ತದು ಮಸ್ತ್ ಅಂತಂದ್ರೆ ಜಾತ್ರೆದ ಫಸ್ಟ್ ಬಿನ್ನೇರು. ಸುಮಾರು ಬರ್ಬೇಕು. ನನ್ನ ಫೈನಲ್ ಜಾತ್ರೆ ಬಲೆ ಏಪ್ರಿಲ್ 10 ಸ್ಟಾರ್ಟ್ ಆಪ 10, 15, 16. ಓದ್ ಬರ್ತಾರ ಪುರಲ್ಲಿಗೆ ಕಾಣಿಗೆ ಓದಿರ್ತಾರ ಫಸ್ಟಿಗೆ ಬರ್ತೀರ ಜಾತ್ರೆ ಹೆಂಗಲ್ಲ ಫಸ್ಟ್ ಬಿನ್ನೆ ಇರತ್ತೆ. ಫಸ್ಟ್ ಬಿನ್ನೆ ಪ್ರೈಸ್ ಉಂಟು ಫೋನಾಗ ಕೊಡ್ತಾವೆ. ಅಲ್ಲಿ 2 ಸೈಕಲ್ ಬುಕ್ಕಿಂಗ್ ಆಗ್ತದೆ. ಅಲ್ಲೇ ಒಂದ್ ಜೆಲ್ಲೆ ಇಟ್ಕೊಳ್ತೀನಿ, ಒಂಜಿ ಮಲ್ಲ ಇಟ್ಕೊಳ್ತೀನಿ. ಡಿಶ್ ಮಾಡಿ ಮೆಲ್ಲ ಬೈತೆ ಒಟ್ಟಿಗೆ ಬರ್ತೀನಿ ಬಿನ್ನೆರ್ ಪಿದಡಿಯರ್ ಅಂಚನೆ ಸುಚ್ಚಿ ಹಾಕಲ್ಲ ಪಿದಡಿಯರ್ ಎಲ್ಲ ಪಿದಡಿಯರ್ ಮೇಯ್ರದೂರ ಪಿದಡ್ನಿ
ಸುಚಿಯಕ್ಕ ಆಕಲು ಇಂಚಾದೆ ಪೋಪಿ ಅಬ್ರಂಕಾಯಿ ಗೊತ್ತುಂಟು ಏನೇ ಅಬ್ರಂಕಾಯಿ ಅಬ್ರಂಕಾಯಿಗೆ ಅವೇನ ತಿನ್ಪುನ ಸಿ ಅಲ್ಲೇ ಬಾಯ್ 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 10 ತೋತಪುರಿ ಆತಂಬೌಲ್ ಅಕಲ್ ಪುರಲು ಬೈದನ್ ಜಾತ್ರೆ ಅಂಚ ಎಂಕಲ್ ಆಲ್ರೆಡಿ ಸುಚಾಕ ಪುರ ಬಚ್ಚಿತ್ತಿರತ್ತೆ ಅಂಚ ಕೋರಿ ಕಚ್ಚ ಮಂತಿತ್ತ ಕಬಾಬ್ ಪುರ ಸೊ ಚುಮ್ಮಿನ ಬಸರ ಅಂಚೈತೆ ಪೋಯಿರು ಚಾಪದ್ದು ಪೋಯಿ ನಾನು ಕುಂಟರ್ ಬರುಂಟವೆ ಕಾರ್ಡ್ ಪಾಡ್ದಿತ್ತು ಸರ್ಪುಡು ಮೋಲು ಬಿನ್ನೇರು ಬಂದಾಗ ಜೋರ್ ಮನ್ ಪೋಲು ಜೋರು ಮನ್ ಪೋಡಿದು ಜೋರು ಮನ್ ಅಂದು ವಾ ಪೋಡಿಗೆ ಅಪ್ಪನೈಕ್ ಏರೆಲ್ಲ ತೂನಂಗ ಬೀಲ ಅಡಿಕೆ ಜೋರೆ ಗಗ್ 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 ಮಲ್ಲ ಮರದ ಗೆಲ್ಲು ಕಟ್ಟದು ಬೂರ್ನು ಮಲ್ಲ ಮಲ್ಲ ಗುಜ್ಜೆಲು ಉಳ್ಳ ಇಂಕ್ಲಿಗೆ ನೀ ಕಾಯ್ಸ್ ತೂಲೆಗೆ ಮಲ್ಲ ಗುಜ್ಜೆ ಕಬಾಬ್ ಗುಜ್ಜೆ ಉಪ್ಪು ಕರಿ ಗುಜ್ಜೆ ಬೂಡ್ತೀನಿ ಅಲ್ಲ ಇಂದೆತ್ತ ಮರತ್ತ ಗೆಲ್ಲು ಬೂರ್ನಿ ಇತ್ತೆ ದೊಳಮ್ಮಂದು ಬೂರ್ನ ದಾದಂಗೆ ತುನಗ ಗೆಲ್ಲು ಮನ ಮಲ್ಲ ಅಲ ಅವಲಂಜುಂಡು ಎಲ್ಯ నేను ఇంచి మరచి వరకనా గైస్ అప్రూపకు దిక్కేద్ద బాకీలు బైదాలు ಯಾನ್ ಚೂರು ಜೋರು ಮಲ್ತಿ ನೆಟ್ ಬತ್ತಲ್ಲ ಇಜ್ಜಿನಂಡ ಅಲ್ಲಿ ಮೊಬೈಲ್ ಬತ್ತೊಂದು ಜೆತ್ತೋ ಒಂದು ಪಾಲ್ ಐಕ್ ಸಪೋರ್ಟ್ ಮೋಲ್ಲ ಮಾಮಿ ಒಂಜಿ ಪಾತಿರು ಜೇರು ಏತ್ ಬೇಲೆ ಮಲ್ತಿಂದಲ್ಲ ಮಲ್ತಿ ಚಿಂದಲ್ಲ ಹಾಯ್ ಗೈಸ್ ನಮ್ಮ ಬಯ್ಯ ಇತ್ತು ಒಂಚೂರು ನಮ್ಮ ಬಯ್ಯದ ವಾಕ್ ಏಪಲ ಇಪ್ಪಂದಿಲ್ಲ ಇನ್ನು ಮಾತ್ರ ಕಂಡದಡೆ ಮುಟ್ಟ ಹೋದ್ ಬರ್ತಾನೆ ಅಂದು ಇರೋಳು ಓಡು ದೆಪ್ಪು ನಿಜ ಕತ್ತಿ ಯಾನು ಬತ್ತಾಂಡಿ ಯಾನು ಮೊಬೈಲ್ ದೇತ್ತೆ ಕತ್ತಿ ಕನದ ಚ ಖಾಲಿ ಒಂಜಿ ಮೊಲೊಂಜಿ ಗೋನಿ ಹೊತ್ತ ಇದ್ದಳು ಹಿಂಗ ಚುಮ್ಮಿ ಇಲ್ಲದ ಇದು ನೋಡಿ ಚುಮ್ಮಿ ಎಂಕ್ಲರ್ದು ಪಿರಾಲ ಹೋಗ್ಬುಜಿ ಎದರ್ಲ ಹೋಗ್ಬುಜಿ ಮಲ್ಲ ಹೋಡಿಗೆದಾಲು ಅಂಚ ಫಸ್ಟ್ ಟೈಮ್ ಲೆತ್ತಾತೀನಿ ಅಲ್ಲೇನು ಅಣ್ಣ ಪೋನ ಕಂಡ ಗೋಬಿನ ಕಂಡ ಗೊತ್ತಾಂಡ ಯಾವ ಸ್ವಲ್ಪ ಇತ್ತನಲ್ಲ ಬರ್ಪುನತ ಅಲ್ಲೇ ಅವು ರೆಡಿ ದುಂಬು ಹೆಂಗಲ್ಲ ಚುಮ್ಮಿದ ವಾಕಿಂಗ್ ಬರುವಂತ ಒಂದು ಫಸ್ಟ್ ಟೈಮ್ ಅದ ಇದ್ದೂರ ಬರ್ಪುನು ಬಾ ಪೈ ಮಲ್ಲ ಪುಕ್ಕಿಲ್ದಿ ಜೋರ್ ಮನ್ ಗೈಸ್ ತುಲೆ ಗೋಯಲುಂಡಲ್ಪ ಪೋಚಿ ನಾನು ಮಸ್ತ್ ಟೈಮ್ ಮಾಡು ಕಂಡದಡೆ ಬರಂದ್ರೆ ದಾದ ಚೇಂಜ್ ಎಲ್ಲಿ ದೈ ನಡ್ತೀನಿ ಮಾತ್ರ ಏನು ತೂವರ ಬರ್ರಜ್ಜಿ ಜನಕಲು ಐ ಕೊಂಚೂರು ತಾಲ ಪಾಡ್ರೆಲ್ಲ ಇಜ್ಜಿ ಗುಜ್ಜುಂಡ ಒಂಡಿ ಗೈಸ್ ಕೊಡಿಯರ್ನ ವಿಡಿಯೋ ಪಾಡುವೆ ಇನ್ನಿ ಸೊ ತೂಲೆ ಆಲ್ರೆಡಿ ಬತ್ತಿಪ್ಪುಂಡು ಪಿಕ್ಲೆಗ್ ದುಂಬುದ ವಿಡಿಯೋ ಅಂಚ ಲಾಸ್ಟ್ ಮುಟ್ಟ ಎಡ್ಡಾತನ ವಿಡಿಯೋ ಮಂದಿನಿ ಮೊಳ್ಳ ಅಣ್ಣೆ ಸೌರವ ಏನು ವಿಡಿಯೋ ತೋಜಾರ್ಲಾತಿದ್ದಾರೆ ಆಯ್ನ ಪೋಯೆ ಅಕ್ಕಲ್ ಪೋಯೇರು ಬಿನ್ನೇರು ಪೂರ ಬತ್ತಿತ್ತಿರತ್ತೆ ಸುಚ್ಚಿ ಅಕ್ಕಲ ಪೋಯೇರು ನನ್ನ ಕೊಡಿಯರ್ನಾಗ ಲಾಸ್ಟ್ ಜಾತ್ರೆ ಬರ್ಪೇರು ತೇರಿಗೆ ಪೂರ ಬರ್ಪೇರು ಅಂಚ ಗೈಸ್ ನಾನು ಉಂಡ ತಾರೆ ಒಂಜಿಲ ಇಜ್ಜಿ ಗೋನಿ ಪತಾಯ್ದು ನೈ ಕೊಂಜಂಡಲ್ ತಿಕ್ಕುಂಡ ಹಾಯ್ ಗೈಸ್ ಎಂಕ್ಲೆ ತಾರಾಯ್ ತಿಕ್ಕಿಜಾವೆ ಅಲ್ಲಿ ಒಂಜಿ ಕಟ್ಟ ಕಣಕ್ಕೊಂದು ಪುಕ್ಕ ಇರುತ್ತೆ ಚುಮ್ಮಿ ಗುಂಡತೆ ಬಾರ್ಸೋಗದನ್ನ ಅಂಚರ ಇಂಚರ ನಾಲ್ ಸುತ್ತ ಹೋದ್ ಬರ್ತದೆ ಖುಷಿ ಆಯ್ತು ಬಾರಿ ಬುತ್ತಿನ ಎಂತ ಕೋಡಿಗೆ ಪೂರ ಪೋಂಡು ಪೋಯ್ ನಾನ ಪೋಪಿನಿ ಅಂಕಲ್ ಅದೇ ಸೀದ ಪೋಪುನಿ ಪೋಯ್ ಇಲ್ಲ ಡೇ ಚುಮ್ಮಿ ಪೋಯ್ ಅಂಕಲ್ ಬರ್ ಬಾಕಿ ಬರ್ ಬಾ ಚುಮ್ಮಿ ಚುಮ್ಮಿ ಅಲ್ಲಿ ಉರ್ದು ಬಾರೆ ಅಲ್ಲಿ ಬಿಡೋಡೆ
ನಮ್ಮ ಒಂದು ದಿಪ್ನ ಮಾತ್ರ ಅಲ್ಲ ಅಂಚಿಂಚಿ ಪೋಯಿ ಪೊಯ್ ಬಾ ಅವು ನಮ್ಮದು ಹಾಯ್ ಗೈಸ್ ಬಯ್ಯ ರಾತ್ರಿ ಬಯ್ಯ ಸೊ ಬೇಲೆ ಪೂರ ಆದ ಹಿತ್ತೆ ಕುಲೊಂದುನು ನನ್ನ ಉದಾಸ್ ಮನ್ಪುನು ಟಾನೆ ಮನ್ಪುನು ದೇವಸ್ಥಾನ ಬರ್ತದೆ ಮೇರ್ ಬಯ್ಯಡ್ಲ ಪೋದ್ ಬತ್ತೇರು ಲಿಂಗಪ್ಪಣ್ಣೆ ಬತ್ತಿರ್ತೇರು ಅಂಚ ಒಟ್ಟಿಗೆ ಪೋಯೇರು ನನ್ನ ಜಾತ್ರೆ ನನ್ನ ಎಂಕ್ಲೆಗ್ ಮಧ್ಯಾಹ್ನ ಮಸ್ತ್ ರಶ್ಗೆ ಅನ್ನನಾಕಲ್ ಬತ್ತಿರ್ತಾರೆ ಯಾಕಲ್ಲ ಪಂಡೇರು ಅಂಚ ಒಂಜಿ ಕಮೆಂಟ್ ಬೈದಂದು ಎಲ್ಲದ ವೀಡಿಯೋಗು ಪಾಡ್ಗ ಎಲ್ಲದ ವೀಡಿಯೋ ನಾನು ವೇಟ್ ಮಾಡ್ಪೆ ಅಂತ ಪಂತೇರು ಸೊ ಅಂಚ ಹಾಯ್ ಅಶ್ವಿತಾ ಯಾನ್ ಪವಿತ್ರ ಎನ್ನ ಹಸ್ಬೆಂಡ್ ಪೊಳಲಿ ಅಮ್ಮನ ಮಸ್ತ್ ನಂಬುವೆರು ಅರೆಗ್ ಪುರಲ್ದ ಅಪ್ಪೆ ಪಂಡ ಮಸ್ತ್ ಇಷ್ಟ ದಾಯ ಪಂಡ 6 ಏಪಲ ಎಂಕ್ಲೆನು ಕೈ ಬುಡ್ತುಜೆರು ಇತ್ತೆ ಮಗಲಿಗ್ ಮೂಜಿ ಮಂತ್ ಅಲೆಗ್ ಎಡ್ಡಾವಡ್ ಪಂದ್ ವಿಶ್ ಮನ್ಪುಲೆ ನೆಕ್ಸ್ಟ್ ವೀಡಿಯೋಡು ಪಾಡ್ಲೆ ಯಾನ್ ಈರ್ನ ನೆಕ್ಸ್ಟ್ ವೀಡಿಯೋಗು ವೆಯ್ಟ್ ಮನ್ಪುವೆ ಪುರಲ್ದ ಅಪ್ಪೆನೆ ನಂಬಿನಕ್ಲಿ ಏರೇನ್ಲ ಅಪ್ಪೆ ಕೈ ಬುಡ್ತಿಜೇರು ಅಂದ್ ಆರೇರೇನ್ಲ ಕೈ ಬುಡ್ಪುಜೇರ್ಲು ಇರೆಗ್ ಮಸ್ತ್ ಎಡ್ಡಾವಡ್ ಅಶ್ವಿತಾ ನನಲ ಎಂಚನೆ ಮಿತ್ ಬಲೆ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಎಂಕ್ ಆಲ್ ದ ಬೆಸ್ಟ್ ಪಂತಿನ ಐಕ್ ಬೊಕ್ಕ ಇತ್ತೆ ಮಗಲಿಗೂ ಮೂಜಿ ಮಂತ್ ಪಂತಾರೆ ಕಂಗ್ರಾಚುಲೇಷನ್ ಬೊಕ್ಕ ಎಡ್ಡೆ ಅವಾರ್ಡ್ ಅರೆಗ್ಲ ಪುರಲ್ ದಪ್ಪ ಏರೆಲ್ಲ ಕೈ ಎನ್ನ ಮಾತ ಸಬ್ಸ್ಕ್ರೈಬರ್ ಕೈ ಬುಟ್ಟಿச்சு ಸೊ ಅಂಚ ಪನೊಂದು ಇಂಥ ವಿಡಿಯೋ ನೆನ್ ಮನ್ಪುಗ ಇರತ್ತರ್ಮದಿಂತ ಜಾತ್ರೆ ಖುಷಿಟ್ಟಲ್ಲ ಎಂಕಲ್ ಜಾತ್ರೆ ಅಂದ್ ಈ ಊರುಡು ಪಂಡ ಮೇರೆ ಪುಟ್ಟರೆ ಪುಣ್ಯವಂತಿಕ್ಕೊಡು ಯಾನ್ ಇಡೆ ಬರ್ರೆ ಪುಣ್ಯವಂತಿಕ್ಕೊಡು ಅಂಚ ಒಂಜಿ ಖುಷಿತ ವಿಷಯ ಅವಲ ನಮ್ಮ ಮುಲ್ಪರ್ದೆ ಬಂಡಾರ ಪೋಪುನಪುರ ವಿಡಿಯೋ ಪಾಡ್ದೆ ಯಾನ್ ಬಂಡಾರ ನಮ್ಮ ಎಂಕಲ್ನ ಜಾಗೋರ್ದು ಬಂಡಾರ ಪೋಪಿನಿ ಪುರಲ್ ದಪ್ಪೆನಡೆ ಅವೊಂಜಿಲ ಎಂಕ್ಲೆಗ್ ಮಸ್ತ್ ಖುಷಿ ಆಪುನ ವಿಷಯ ಸೊ ಎಂಚ ಪುರ ಬಂಡಾರ ಪೋಪಿನಿ ದಾದಪುರ ವಿಷಯ ಉಂಡು ಯಾನ್ ನೆತ್ತ ದುಮ್ಮದ ವಿಡಿಯೋಡು ಪಾಡ್ದೆ ಕೊಡಿಯೇರ್ನ ಜಾತ್ರೆದ ಪುರಲ್ದ ಸೊ ಮಾತೆರ್ಲ ತೂಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಶೇರ್ ಮನ್ಪ್ಲೆ ಕೆಲವರಿಗೆ ಗೊತ್ತಿಪ್ಪುಜಿ ಎಂಚ ದಾದ ಅಂದ್ ಅಂಚ ಬೊಕ್ಕ ನನ್ನ ಏನೇ ಫಸ್ಟ್ ಇತ್ತೆ ಚೆಂಡ್ ಡೇಟ್ ಕೊಡ್ತಾರದ ಏಪ್ರಿಲ್ 6 ಚೆಂಡು ಸುರುವಾಪಿನಿ ಸುರುತ ಚೆಂಡು ಕೊಡಿ ಚೆಂಡು ಎರಡನೇ ಚೆಂಡು 7ಗ್ ಬೊಕ್ಕ 8ಗ್ 3ನೇ 9ಗ್ 4ನೇ ಕಡೆ ಶನಿವಾರ ತೇರು ಶನಿವಾರ ಶುಕ್ರವಾರ ಕಡೆ ಚೆಂಡು ಏಪ್ರಿಲ್ 10ಕ್ಕೆ 11ಕ್ಕೆ ಮಹಾರಥೋತ್ಸವ 12ಕ್ಕೆ ಆರಾಡ ಲಾಸ್ಟ್ ದಲ್ಲಿ ನೇಮೋತ್ಸವನಾ ಆರಾಡದ ನೆಕ್ಸ್ಟ್ ಮನದನಿ ಅವೇ 13 ಸೊ ಮಾತೆರ್ಲ ಬಲ್ಲೆ ಪುರಲ್ಗ್ ಅಂಚ ಪನಂದು ಅಂಚನೆ ಮೇರ್ನ ಒಂಜಿ ಯೂಟ್ಯೂಬ್ ಚಾನಲ್ ಉಂಟು ರಜನಿಕಾಂತ್ ನಂದಿ ಅಂದ್ ಐನ್ಲ ತೂಲೆ ಮೇರ್ನ ವಿಡಿಯೋಲ ತೂಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಐಟ್ ಒಂಜಿ ಸಾರ ಸಬ್ಸ್ಕ್ರೈಬರ್ ಟಾರ್ಗೆಟ್ ದಿತ್ತನಮ್ಮ ನಲ್ಲ ಆತುಜಿ ಪ್ಲೀಸ್ ಆಯ್ನೆ ಆತ್ ಎನ್ನ ವಿಡಿಯೋನ್ ತೂಪುನ ಕಲ್ಪೋದು ಸಬ್ಸ್ಕ್ರೈಬ್ ಮನ್ಪುಲೆ ಸೊ ಪನೊಂದು ಏನಿತ್ತ ವಿಡಿಯೋ ಇತ್ತೇನಿಕ್ಲೆಗ್ ಇಷ್ಟ ಒಂದೆನ್ವೆ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚನೆ ಏರ್ಪುರೇನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ ಏರ್ಪುರೇನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಾಯ್